ನಮೈತೆ ಮೈಸೂರು ಪಾಕ್ ಮಲ್ಪರೆ ಒಂಜಿ ಕಪ್ಪುದಾತು ಕಡಲೆ ಇಟ್ಕತ ನೋಡು, ಒಂಜಿ ಕಪ್ಪುದಾತು ಸಕ್ಕರೆ, ತುಪ್ಪ ಅರ್ಧ ಕಪ್ಪುದಾತು, ಒಂಜಿ ಕಪ್ಪುದಾತು ನೀರು, ಒಂದು ಮೂಜಿಲ ಒಂಜೇ ಮೆಜರ್ಮೆಂಟ್ ಉಪ್ಪುಡು. ತುಪ್ಪ ಬೊಕ್ಕ ಹೆಚ್ಚಿಗೆ ಮಲ್ತೊಂಡು ಇದೇ ಪಂಡ ನೀರಾಯಿ ಬೊಕ್ಕ ಇತ್ತೆ ಗಟ್ಟಿ ಉಂಡು, ನೀರಾಯಿ ಬೊಕ್ಕ ಅಂತ ಕ್ವಾಂಟಿಟಿ ಹೆಚ್ಚಾಪುಂಡು ಅಜ್ಕಾದು ನಾನೊಂದು ಮಲ್ಪು ನೆಂಚ ಅಂತ ತೊಗೊಂಬರ್ಕ ಇತ್ತೆ ನಮ್ಮ ಒಂಜಿ ಬನಲೆಗೆ ತೊಂದ ಐಕ್ ನಮ್ಮತ್ತೆ ಕಡಲೆ ಹಿಟ್ಟಿನ ಪೊತ್ಪೊಡು. ಏಪಲ ಕಡಲೆ ಹಿಟ್ಟಿನ ಪೊತ್ಪುನ ಉಂಡತೆ ಮೀಡಿಯಂ ಫ್ಲೇಮ್ ಹಿಡಿದಿಲ್ಲ, ಹೈ ಫ್ಲೇಮ್ ಹಿಡಿದಿವರೆ ಪೋಡ್ಚಿ ಇದೇ ಪಂಡ ಕರೆಂಟ್ ಎಂಡ ಬೊಕ್ಕ ನಮ್ಮ ಮೈಸೂರು ಪಾಕ ಆಯ್ ಬೊಕ್ಕಲ ಕರೆಂಟ್ ವಾಸನೆ ಬರ್ಪುಂಡು ಐಕಾದು. ಮತ್ತೆ ಒಂದೇನು ಪಾಡ್ದು ಸಮ ಮಿಕ್ಸ್ ಮಲ್ಪಲೆ ಗಂಟು ಬರ್ಪುಂಡು ಟೆನ್ಷನ್ ಮಲ್ತೊಂಡ್ಸಿ ಬೊಕ್ಕ ನಮ್ಮಕ್ಕ ಅವು ಒಂದು ಜರಡಿಗೆ ಎತ್ಪುಂಡು ಅಂಚಾದು. ಒಂದು ಮೈಸೂರು ಪಾಕ್ ನಿಗಲಿಗೆ ಬೇತ ಇಂಚ ಅಂಗಡಿ ತಿಕ್ಕುಲಕತ್ತು ಒಂಚೂರು ಚೇಂಜ್ ಡಿಫ್ರೆನ್ಸ್ ಆದಾಪುಂಡು ಪಂಡ ಮಸ್ತ್ ನೇಯ್ಗೆ ತೊಂಡಾಡ ಸ್ಮೂತ್ ಆದ ಶೋಕ್ ಆದ್ ಬರ್ಪುಂಡು. ಅಣ್ಣ ನಮ್ಮ ಒಂದು ಲಿಮಿಟೆಡ್ ಆದ್ಗೆ ತೊಂಡು ನಮಗೆ ಏತ್ ಆಪುಂಡು ಆತೈತೆ ಒಂದಿಟ್ಟು ಮಲ್ಪನತೆ ಅಂಚಾದು ಒಂದು ಸಾಧಾರಣ ಸ್ಮೂತ್ ಬರ್ಪುಂಡು. ಒಂದಿಲ್ಲ ಒಂದಿತ್ತು ಫ್ರೈ ಆಯ್ನ ಯಾವು ತುಲೆ ಕಲರ್ ಚೇಂಜ್ ಆತಂಡೆ ನಾನು ಒಂದೇನು ಫುಲ್ ಇತ್ತೆ ನಮ್ಮ ಚಪ್ಪ ನೆಂಚಿನ ಕಡಲೆ ಹಿಟ್ಟಿನ ಜರಡಿಗೆ ತನ್ಗ ಇತ್ತು ಜರಡಿಗೆ ಮಲ್ಪನಾಗ ಮಸ್ತ್ ಗಂಟು ಬರ್ಪುಂಡು ಟೆನ್ಷನ್ ಮಲ್ಪಡ್ಸಿ ಅವು ಆಯ್ನಾತ್ ನಮ್ಮ ಚಮಚೋಡು ಓತುದು ಅವೇನೆ ಜರಡಿಗೆ ನೋಡು. ಇತ್ತು ಪೂರ ಜರಡಿಗೆ ತಂದಾತನ ತೂಲೆ ತಿತ್ತಿರುತ್ತೆ ಕಜ ಉರಿ ಉಂಡು ತುಲೆ ಅವು ಪಾಟ್ರೆ ಬೆಲ್ಲ ಅವೇನು ಬರಿಗೆತ್ತೀವಿ ಅವನ್ಗ. ಇತ್ತು ನಮ್ಮ ಕಡಲೆ ಹಿಟ್ಟಿಗೆ ಕಡೆ ನಮ್ಮ ಅರ್ಧದ ತುಪ್ಪಗೆ ತಂದ ಇಟ್ಟು ಅರ್ಧ ವಸಿ ಇಟ್ಟು ಕಾಲು ವಸಿ ತುಪ್ಪ ಒಂದಕ್ಕೆ ಪಾಡೋಡು, ಕಾಲು ವಸಿ ದೀವೋಡು ಬಕ್ಕ ಒಂಚೂರು ಸನ್ಫ್ಲವರ್ ಎಣ್ಣೆ ಪಾಡ್ದು ಪೇಸ್ಟ್ ತಲೆಕ ಮಲ್ತ ನೋಡು. ತುಪ್ಪ ಹೆಚ್ಚಿ ಪಾಟ್ರೆ ಪೋಡ್ಚಿ ಒಂದಕ್ಕೆ ಬೊಕ್ಕ ಐಕ್ ಪಾಟ್ರೆ ಪೋಡ ಐಕಾದ. ಮತ್ತೆ ಒಂದು ಬೆನಲಿಗೆ ಒಂಜಿ ಕಪ್ಪದ ಸಕ್ಕರೆ ಪಾಡೋನ್ಗ ನನ್ನ ಒಂದಕ್ಕೆ ಕರಗಾರೆ ಒಂಜಿ ಕಪ್ಪದಾತು ನೀರು ಪಾಡೋನ್ಗ. ಇತ್ತೊಂದು ಕರಗೊಂತಿಲಕ್ಕನೆ ಒಂಜಿ ನಮ್ಮ ಒಂಜಿ ಬಟಲಿಗೆ ನೆಯ್ ಪೂಜೊಂದಿವನ್ಗ ಇದೇ ಪಂಡ ನಮ್ಮ ಆ ಒಂದು ಮೈಸೂರು ಪಾಕ್ದ ಪೇಸ್ಟ್ ರೆಡಿ ಮಲ್ತಿ ಕೂಡ್ಲೆ ಕಂತು ಪಾಡೋಡಪ್ಪುಂಡು ಅವೇನು ಚಪ್ಪಾರಿ ಬಿಟ್ರೆ ಬೆಲ್ಲಿ ಐಕಾದು. ಇತ್ತೇನೆ ಒಂಚೂರು ಆಯ್ಕೆ ಒಂದೇನೆ ತುಪ್ಪನ ಸ್ಪ್ರೆಡ್ ಮಾಡ್ಬೇಕ ಇತ್ತೇನು ತೂಲೆ ಒಂದೆಲ್ಲ ಪಾಕ ಬರ್ರೆ ಬೆಲ್ಲಿ ಖಾಲಿ ಹೊರ ಅಂಟಿಲಕ್ಕ ಆವೋಡು ಅಲ್ಲಿ ಈತೆ ಬತ್ತಂಡೆ ಯಾವು ಒಂದೇ ಟೈಮ್ಗೆ ನಮ್ಮ ಆಪ್ ಮಲ್ದಿನಂಚಿನ ಪೇಸ್ಟನ್ನು ಪಾಡೋ ನೋಡು. ಒಂದೇಳ ಪಾಕ ಒಂಜಿ ಬರ್ಬಾರೆ ಪೋಡ್ಚಿ ಇದೇ ಪಂಡ ಅವು ಬತ್ತಿ ಕೂಡಲೇ ಅವು ಗಟ್ಟಿ ಆಪುಂಡು ಅವು ತಿಂದ್ರೆ ಆಪುಜಿ ಮತ್ತೆ ಒಂದೇನು ಪೂರ ಪೇಸ್ಟನ್ನು ಪಾಡೋನ್ಗ. ನಿಗಲೆ ಮೀನು ಸಾಫ್ಟ್ ಆದ ಮಸ್ತ್ ನಮ್ಮ ಅಂಗಡಿ ಹಿಡಿ ತಿಕ್ಕೊಂಡಿಲ್ಲ ಅಂಚ ಮೀನು ಬೋಡಂಡ ಹಾಗೆ ತುಪ್ಪ ಮಸ್ತ್ ಪಾಡೋ ನೋಡು. ಒಂದು ಅಂತ ಏನು ಚಂಬನ್ನಾಗ ನಮ್ಮ ಮಿತ್ತಿಡು ಗಟ್ಟಿ ಆದ ಹಾಪುಂಡು ಉಲಾಯ್ಡ್ ಸಾಫ್ಟ್ ಉಪ್ಪುಂಡು ಅಂಚೆ ಬರ್ಪುಂಡು. ನೀನು ಪಾಡ್ದ ಸಮ ಮಿಕ್ಸ್ ಮಾಡ್ಬಿಡಿ ಒಂದೇಟು ಮೇಯ್ನ್ ಮೈಸೂರು ಪಾಕ ಸಾಫ್ಟ್ ಬರ್ಡಂಡ ಕಲರ್ ಡೌನ್ ಆತು ನಮ್ಮ ಕಲರ್ ಆ್ಯಡ್ ಆತೆ ಅದು ಪರ್ಫೆಕ್ಟ್ ಬರ್ತೀನಿ ಒಂದೈತೆ ಇಂಚಂಡತೆ ಕಲರ್ ನನ್ನ ಒಂದು ಆದ ನಮ್ಮ ತಿರ್ಗಾದು ಒಂದೈತೆ ಕಲರ್ ಚೇಂಜ್ ಆಪುಂಡಂತೆ ಮತ್ತೆ ಒಂದು ಡಾರ್ಕ್ ಕಲರ್ ಐತಿ ಬಕ್ಕ ಮಬ್ಬ ಬರ್ಪುಂಡು ಅದ ಮುಟ್ಟ ನಮ್ಮ ಕಲರ್ ಡೌನ್ ತೆಪ್ಪೋಡು ಎಂಕಲ್ ಕಲಡ ಒಂದಿಲ್ಲ ಅದು ಅಂಚನೆ ಕಲಡ ಪೋಲೆ ಇದನ್ನ ಪಾಡಿ ಗುಡ್ಲು ಎಂತ ದಪ್ಪ ಹಾಪುಂಡು ಅವು ತೊಲೆ ಇಂಚ್ ಹಾಪುಂಡು. ಇದೇನು ಕಲಡ ಒಂದು ಎಪ್ಪುಲೆ ನಾನು ಒಂದೇ ಕೊಂಚೂರು ತುಪ್ಪ ಪಾಡೋನ್ಗ ಅಂಕಲ್ ಮೂಲು 2 ಟೀ ಸ್ಪೂನ್ ದಾತು ತುಪ್ಪ ಪಾಡೋಂಡ ತುಪ್ಪ ಪಾಡ್ದು ಮಿಕ್ಸ್ ಮಾಡ್ಲೆ ಚೂರು ವೆನಿಲಾ ಎಸೆನ್ಸ್ ಪಾಡೋನ್ಗ ಅವು ನಮ್ಮ ಕಡಲೆ ಹಿಟ್ಟಿದ ಸ್ಮೆಲ್ ಬರೋದಿಲ್ಲಕ್ಕ ಏನು ಪಾಡು ಸಮ ಮಿಕ್ಸ್ ಮಾಡ್ಲೆ ಸೈಡ್ ಇಡ್ತಿಲ್ಲ ಅವನು ಬತ್ತಂಡು ಸಾಧಾರಣ ಅಂಟರ ಶುರುವಾತು ಮುಂದಿನ ಏಪಲ್ ನಿಗಲ್ ಮೈಸೂರು ಪಾಕ್ ಮಲ್ಪನ ಸಿಮ್ಮಡೆ ಮಲ್ಪಲೆ ಹೈ ಫ್ಲೇಮ್ ವರದೀದು ನಿಗಲ ಆತು ಸ್ಪೀಡ್ ಕನ್ನಡ ವರ್ಡ್ ಆತೆ ಹೈ ಫ್ಲೇಮ್ ಹಿಡ್ದಿದ್ದು ಮಿಕ್ಸ್ ಮಲ್ಪಲೆ ಇಜಿನ ನಿಗಲ್ ಲೋ ಫ್ಲೇಮ್ ಹಿಡಿದಿಲ್ಲ ತೋಲೆ ಒಂಚೂರು ಚೂರು ಅವನು ಬತ್ತೇನೆ ತೋಲೆ ಮುಂದೆ ಕೊಂಚ ಕಮ್ಮಿಡ್ಲು ಒಂಚು 1/4 ಗಂಟೆ 20 ನಿಮಿಷ ತಗೊಂಡು ನಮಗೊಂದು ಪೇಷನ್ಸ್ ಇತ್ತಂಡು ಆತೆ ಒಂದು ಅದು ಪರ್ಫೆಕ್ಟ್ ಬರ್ಪಿನಿ ತೋಲೆ ಅಂಕಲ್ ತಿರ್ಗಾ ಒಂದಿಲ್ಲ ಅದು ಇಂಚನೆ ತಿರ್ಗಾವಡು ತೋಲೆ ಸೈಡ್ ಇಡ್ತೋಲೆ ಸೈಡ್ ಇಡು ನಾವು ಬರ್ತೇನೆ ಒಂಚೂರು ತುಪ್ಪ ಪಾಡೋನ್ಗ
ತುಪ್ಪ ಪಾಡ್ದ ಸಮ ಮಿಕ್ಸ್ ಮಲ್ಪಲೆ. ತುಪ್ಪ ಒಂಚೂರು ಲಾಸ್ಟಿಗೆ ಅಂತ ದಿಲ್ಲಿ, ಲಾಸ್ಟಿಗೆ ಬೋಡಿಪ್ಪುನಂತೆ. ತುಲಿ ಒಂಚೂರು ಐತೆ ಕಲರ್ ಚೇಂಜ್ ಬರ್ತಂಡು ಮಿಕ್ಸ್ ಮಲ್ತೊಂದೆಪ್ಪಲೆ. ತುಲಿ ಕೂಡ ಅಂತ ಕಲರ್ ಚೇಂಜ್ ಆಡಾಯ್ತಾ. ಸೈಡ್ ಇಡು ಅವಂಥರ ಬೇತೇನೆ ಟೆಕ್ಸ್ಚರ್ ಬರೋ ಶುರು ಆಗ್ತದೆ. ಸೈಡ್ ಇಡು ಒಂದು ಅಡಿಬತ್ತು ಚಾನ್ಸಸ್ ಮಸ್ತ್ ಉಪ್ಪುಂಡು. ಚೂರು ಜಾಗ್ರತೆ ಇಡ್ ಮಲ್ಪೊಡು ಮಾತ್ರ. ತುಲಿ ಏತು ತಿರ್ಗವರ ಆತೆಡ್ಡೆ ಬರ್ತದೆ. ತುಲಿ ಆಯ್ತಾ ಕಲರ್ ಚೇಂಜ್ ಆಂಡು ಆಯ್ತಾ ಕನ್ಸಿಸ್ಟೆನ್ಸಿಲಿ ಒಂಚೂರು ಚೇಂಜ್ ಆಗ್ಬರ್ತದೆ. ನಾನು ಒಂದೇ ಒಂಚೂರು ತುಪ್ಪ ಬಾಡ್ಗ ಇತ್ತ ತಳ ಬಿಟ್ರೆ ಶುರುವಾಂಡು ಒಂದೇ ಮೂಲೆ ಸ್ಟೆಪ್ ಶುರು ನಮ್ಮ ಇತ್ತ ನಮ್ಮ ಕೈ ಚೂರ್ಲ ಬಿಟ್ರೆ ಬೆಲ್ಲಿ ಮಿಕ್ಸ್ ಮಲ್ತೊಂದೇ ಪೋಡು. ಲೋ ಫ್ಲೇಮ್ ಹಿಡ್ದು ಪಾಡ ಚೂರು ಕೈ ಇಂಚೂರು ಒಂದು ಮಲ್ಪೋಲಿ. ಹೈ ಫ್ಲೇಮ್ ಹಿಡ್ದಿದ್ದು ಮಲ್ಪಾಡ ತಿರ್ಗಾ ಒಂದೇ ಪೋಡು. ಈ ನಮ್ಮನೆ ಕನ್ಸಿಸ್ಟೆನ್ಸಿ ಬರ್ತಂಡ್ರೆ ಸಮ ಮಿಕ್ಸ್ ಮಲ್ಪಲೆ. ಐನಾತ್ ಮಿಕ್ಸ್ ಮಲ್ಪಲೆ. ತಳ ಬಿಟ್ರೆ ಶುರುವಾಂಡು ಕಮ್ಮಿಡ್ಲ ಒಂದು 20 ನಿಮಿಷ ಬರ್ತಂಡ್ರೆ ನಾನು ಒಂದಕ್ಕೆ 2 ಟೀ ಸ್ಪೂನ್ ಆತು ತುಪ್ಪ ಪಾಡೋನ್ಗ. ತುಪ್ಪ ಪಾಡ್ದ ಸಮ ಮಿಕ್ಸ್ ಮಲ್ಪಲೆ. ಒಂದು ಕರೆಕ್ಟ್ ಬರ್ತೀನಿ. ನಮ್ಮ ಅಡಿ ಬತ್ತಾರೆ ಶುರುವಾಂಡು ನಮ್ಮ ಐಕೆ ಸ್ಪೀಡ್ ಮಲ್ತೀನಂತೆ. ಒಂದೇ ಕನ್ಸಿಸ್ಟೆನ್ಸಿ ಪೋಡು ಅಡಿ ಬತ್ತುಂಡವು ನಮ್ಮ ಆಯ್ನ ಸ್ಪೀಡ್ ತಿರ್ಗವಡು. ಕೂಡ 2 ಚಮಚದ ತುಪ್ಪ ಪಾಡೋನ್ಗ. ಅವನ ಪಾಡ್ನೆ ತುಪ್ಪ ಹೋಯ್ತೊಂದೆಪ್ಪುಂಡು ಅಂಚ ಬಂದು ಪೂರ ಪಾಡ್ರೆ ಬಿಡ್ಚಿ ಒಂದಂತ ಬಾಂಡಯ್ಯ ಉಂಡು ಒಂಜಿ ನಮ್ಮತ್ತೆ ಅವು ಮಸ್ತ್ ಪರ್ಪುಂಡು ದೇಬಣ್ಣಗ. ನಮ್ಮತ್ತೆ ಒಂದು ಪಾಡ್ಬತ್ತೆ ತುಪ್ಪ ಅವು ಆಯ್ನಾತ್ ಏದು ಪಾಂಡಲ್ ಹೋಯ್ತೊಂದೆ ಇದರಲ್ಲಿ ಒಂದು ರೆಡಿ ಆ್ಯಂಡ್ ಇಂಚನೆ ಬರೋಡು. ನಾನು ಒಂದೇನು ನಮ್ಮ ಈ ಕಡೆ ಬಟಲಿಗೆ ನೆಯ್ ಪೂಜಿದೀವಿ ಅಂತದೆ ಐಕ್ ನಮ್ಮ ಒಂದೇನು ಪಾಡ್ಗ ಮಿಗಿಲ್ ಬೆಚ್ಚ ಬೆಚ್ಚ ಉಪ್ಪುನೇ ಪಾಡ್ಲೆ. ಚಪ್ಪಾಯಿ ಬೊಕ್ಕ ಪಾಡ್ರೆ ಬಿಡ್ಚು ಚಪ್ಪಾಯಿ ಬೊಕ್ಕ ಅವು ಕೂಡ ಗಟ್ಟಿ ಆರೋಕ್ಕೇನು ಜೈಕಾದು. ಇದು ಒಂದೇನು ಪಾಡ್ದು ಅಡಿಗೆ ಪ್ರೆಸ್ ಮಲ್ಪಲೆ ಸಮ ಸೆಟ್ ಆಪಿಲ್ಲ. ಒಂಚೂರು ತುಪ್ಪ ಪಾಡ್ದು ಬೋಡಂಡ ಸೆಟ್ ಮಲ್ಪೋಲಿ. ಬೊಕ್ಕ ಒಂದೇನು ಆಯ್ನತ್ ಬೆಚ್ಚ ಬೆಚ್ಚ ಉಪ್ಪುನೇ ಕಟ್ ಮಲ್ಪಲೆ ಬಂಡ ಒಂಚೂರು ಹದ ಚಪ್ಪೆ ಆವಡು ಬಂಡ ಹೊರ ಮಸ್ತ್ ಬೆಚ್ಚೆತ್ತನ್ನ ಒಂದೇ ಕಂಟು ಉಂಡು ಚಾಕುಗು ಐಕಾದು ಒಂತೆ ಚಪ್ಪೆ ಆಗಿ ಕೂಡಲೇ ಚೂರು ಒಂದು ಚಪ್ಪೆ ಆಗಿ ಕೂಡಲೇ ಮಲ್ಪಲೆ ಮಸ್ತ್ ಚಪ್ಪೆ ಅಂಡ ಪೊಡಿ ಪೊಡಿ ಆಪುಂಡು ಐಕಾದು. ಈಗಲೇ ಆ ಶೇಪ್ ಇಡ್ಬೋದು ಆ ಶೇಪು ಕಟ್ ಮಲ್ತೊನ್ನೆ ಎಂಕಲ್ತೆ ಮೂಲ ಚೌಕದ ಲೆಕ್ಕ ಮಲ್ತೊಂದಲ್ಲ. ತುಳಿ ಏತ್ ಚೋಕ್ ಬರ್ಪುಂಡು ತುಳಿ ಕಟ್ ಮಲ್ಪರ್ಲ ನಮ್ಮತ್ತೆ ಬೆಚ್ಚ ಬೆಚ್ಚ ಉಪ್ಪು ನಾನೇ ಕಟ್ ಮಲ್ಪುಂಡು ಅಂಚ ಅದು ಈದ್ ಚೋಕ್ ಬರ್ಪುಂಡು ಇಜ್ಜಿಂದ ಈದ್ ಚೋಕ್ ಬರ್ಪುಜಿ ಕಟ್ ಮಲ್ಪಾರೆ. ಚಪ್ಪೆ ಚೂರು ಅಂತ ಚಪ್ಪೆ ಇಂದಾಂಡಲ ಪೊಡಿ ಪೊಡಿ ಆಪುಂಡು ಐಕಾದು. ತುಳಿ ಸೈಡ್ ಇದ್ದ ಪೂರ ಅಡಿಗೆ ಚಮ್ಮಸ್ ಚಪ್ಪೆ ಅಂಚ ಪೊಡಿಯ ಒಂದುಂಡು ನಮ್ಮ ಇಂಚೆನೆ ಕಟ್ ಮಲ್ಪುಕ ಪೂರೆನ್ನ ಒಂದೇನು ಇಂಚ ಕಟ್ ಮಲ್ತದೆ ಒಂಜಿ 2 ಗಂಟೆ ಇಂಚಿನ ಚಪ್ಪ ಎರೆ ಬಿಡೋಡು ಫುಲ್. ಇತ್ತುಲೆ ಒಂದು 2 ಗಂಟೆ ಆಯ್ತಂಡು ಕರೆಕ್ಟ್ ಇಂಚನೆ ಬರೋಡು ಇಂದಿತ್ತು ಕರೆಕ್ಟ್ ಸೆಟ್ ಆಯ್ತು. ನಾನು ಒಂದು ಬಾಜನ ಒಂದಿನ ಬಾಡ್ಗ ತುಲೆ ಒಂಚೂರು ಬೊಟ್ಟೋಡು ಹಾಪುಂಡು ನಾವು ಬರೋಡಂಡ ಬಾರಿ ಹೋಗ್ಬೋದು ತುಲೆ. ತುಲೆ ಒಂಜಿ ಪೀಸ್ ತೆತ್ತೋಜಾವೆ ಎಂಚ ಬೈದಂತುಲೆ ಒಂಜಿ ಪೀಸ್ ಒಂಜಿ ಕಟ್ ಮಲ್ತೋಜಾವೆ ಆಯ್ತು ಉಲಾಯ್ದು ಎಂಚ ಟೆಕ್ಸ್ಚರ್ ಎಂಚ ಬೈದನೆಂದು ತುಲೆ ನಮ್ಮೊಂದೇನಿತ ತುಂಡು ಮಲ್ಪುಗ. ತುಲೆ ಪಿದೇಡು ಗಟ್ಟಿ ಅದು ಉಲಾಯ್ಡು ಸಾಫ್ಟ್ ಅದು ಬೈದಂಡು ತುಲೆ ಬಾರಿ ಶೋಕ್ ಬೈದಂಡು. ನಿಗಲ್ಲ ಒಂದೇನಿಲ್ಲ ಟ್ರೈ ಮಲ್ಪಲೆ ಇಂಚ ಅದನ್ನು ಬಂದು ಕಮೆಂಟ್ ಬಾಕ್ಸ್ ಇಡ್ಬಾಡ್ಲಿ ಯಾನು ಟೇಸ್ಟ್ ಮಲ್ತುಪ್ಪ ಇಂಚನ್ನೊಂದು ಭಾರಿ ಶೋಕ್ ಉಂಡು ಸೂಪರ್ ಬೈದನ್ ಟೇಸ್ಟ್ ಬೈದನ್ ನಿಗಿಲ್ಲ ಒಂದೇನಿಲ್ಲ ಟ್ರೈ ಮಲ್ಪೊಡಿ. ಏರ್ ನನ್ನ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಎಂಕಲ್ ಮಲ್ಸಿನ ರೆಸಿಪಿ ನಿಗಲ್ ನಡೆ ಬರೋಡಂಡ ಬರಡಿತ್ತಿನ ಬೆಲ್ಲ ಐಕಾನ್ ಅನ್ನೋದು ಆಲು ಪ್ರೆಸ್ ಮಲ್ತು ಬಿಡ್ಲಿ. ಥ್ಯಾಂಕ್ ಯು.